हाय गाइस वेलकम बैक टू माय यूट्यूब चैनल एंचलर माता यानी नी बोलपु व्लॉग स्टार्ट मंदे दादा व्लॉग मनपुनी कंटेंट के कातुकोलुंड वीडियो नी तिक्कुजि ऐक ये पपुरा व्लॉग मनपुडुंदा आपुंड आपग कांडेर्द भय मुट्टा दादा मत मनपे दादा बेले मनपे ऐने वीडियोस मनपुडनाना कोड मस्त दोंबित्तु नीनु दोंबे इज्जि एन्नೊಂಜಿ ಚಪ್ಪಲ್ ನುಂಗೆರೆ ದೀತೆ ದೆಕ್ಕುದು ಮದಿಮೆಗೆ ಪಾಡೊಂದು ಹೊತ್ತಿನ ಚಪ್ಪಲ್ ಮುರಾಣಿದ ಇನ್ನು ಶೋಕ್ ದೆಕ್ಕದು ಹುನ್ಗೆರೆ ದೀತೀನಿ ದೊಂಬೆ ಇಜ್ಜಿ ಕದ ಅನ್ಪನಿ ಕುಲೊಂದು ಎನ್ನ ಕಾರ್ ಎಂಚಾತು ತುಲೆ ಎಂಕ್ಲೆನ್ಲಾಡು ಎಲ್ಲ ದಾದನ ಒಂಜಿ ಎಲ್ಲಿ ಪೂಜೆ ಉಂಡು ಅವು ದಾದನ ಒಂಜಿ ಗುಳಿಗ ಬೂತದ ಉಂಡತ್ತ ಆ ಒಂಜಿ ಕಟ್ಟೆ ಮನ್ಪೆರೆ ಉಂಡು ಐಕ್ ಇನಿ ಪೂರ ಎಲ್ಲೆಗ್ ಐಟಮ್ಸ್ ಮಾತ ಬೋಡತ್ತ ಐನ್ ಮಾತ ಕನೇರೆ ಉಂಡು ಬೈಯಾಗ ಪೋಡು ಇಂಗ್ಲೇಗನ ಪೆತ್ತನ್ ತುಪ್ಪಂದು ಏತು ದಿನ ಪೂರ ಜೈದೇರ ಆರಾಮ್ ಸೆಟ್ ಆರಾಮ ಅದಂಬೆ ನಂಬೆ ತುಲ ಕುಲೋ ನೀನು ಮುನ್ನ ದಾದಾ ಅಲ್ಲ ಯಾಕೋಪ ಏನಡ ಪೋಯಿನಿ ಸೀದಾ ಇರಬಲಗೆ ನೀಕ್ ಮೇಕಪ್ ಮನ್ಪಕಣ ಪುಚ್ಚಗರ ಮೇಕಪ್ ಮನ್ಪೋಡು ಎಂಚಾವು ಎಂಡಕ್ಕೆ ಏನಿತ್ತಾರೆ ಇತ್ತೆ ಟ್ರೈಪೋಡ್ ಓವ್ ಯೂಸ್ ಮನ್ಪೋರು ಪಂದು ನಮಕ್ ಪಂಡ ಒರ್ತಿ ವಿಡಿಯೋ ಮನ್ಪುನ ಅಂಡ ನಮಕ್ ಟ್ರೈಪೋಡ್ ಬೋರ್ಡ್ ಹಾಪುಂಡು ಅವರವರ ವಿಡಿಯೋಸ್ ಮನ್ಪೇರೆ ಅದೇ ಪಂಡ ಕೆಲವೇರೆ ಕಿಚನ್ ಪೂರ ವಿಡಿಯೋಸ್ ಮನ್ಪುನಕ್ಲೆಗ್ ಮತ್ತೆ ಟ್ರೈಪೋಡ್ ಬೋರ್ಡ್ ಹಾಪುಂಡು ನಮ್ಮ ಯೂಟ್ಯೂಬರ್ ಐ ಬುಕ್ ಒಂಜಿ ಎಡ್ಡೆ ಟ್ರೈಪೋಡ್ ಇತ್ತಂಡ ನಮಕೊಂಜಿ ಅವು ಇಂಜಿನ ಸ್ಟ್ರೆಂತ್ ಅಂಚ ಏನ ಟ್ರೈಪೋಡ್ ನಿಗ್ಲೆ ತೂಪವೆ ಮಸ್ತ್ ಎಡ್ಡುಂಡು ಮಾತ್ರ ಇಂಕ್ ದುಂಬು ರಿಂಗ್ ಲೈಟ್ ದ ಟ್ರೈಪೋಡ್ ದೆತೊಂದಿತ್ತೆತ ಅವ ಮಾತ್ರ ರಿಂಗ್ ಲೈಟ್ ಕಟ್ಟಾಂಡ್ ಐಕ್ ಯಾನ್ ಇಂದು ಬೇತೆ ದೆತೊಂದಿತ್ತೆ ಅಂಡ ಮಸ್ತ್ ಎಡ್ಡುಂಡು ಯಾನ್ ದೆತೊಂದಿನಿ ಮಾತ್ರ ಶಾಪ್ಸ್ ಇಡ್ ಟ್ರೈಪೋಡ್ ಎಡ್ಡೆಂಡು ಅಂಡ್ ಐತೆ ಲಿಂಕ್ ಏರ್ಲಕ್ಕೆ ಏನೊರ್ಚಿದೆ ಪಂಡ ಲಿಂಕ್ ಇಜ್ಜಿ ಎಂಡ ಶಾಪ್ಸ್ ಆ್ಯಪ್ ಇಜ್ಜಿ ಇತ್ತೆ ಅಂಚ ಯಾನಿಕ್ಲೆ ತೂಪವೆನ ಟ್ರೈಪೋಡ್ನು ಇತ್ತೆ ಯಾನ್ ಯೂಸ್ ಮನ್ಪುನ ಅಂಚಿನ ಟ್ರೈಪೋಡ್ ಒಂದು ನೆಟ್ ನಿಕ್ಲೆ ಮೊಬೈಲ್ ಅದಲ್ಲ ರಟ್ಟು ಜಡ್ಡೆ ಗ್ರಿಪ್ ಉಂಡು ಅಂಚ ನೆಟ್ ಮೊಬೈಲ್ ದಿಂಡ ನೆಟೆ ಹೈಟ್ಲ ಉಂಡು ನಿಕ್ಲೆಗೆ ಏತ ಹೈಟ್ ಬೋರ್ಡು ಅದು ಹೈಟ್ ಮನ್ಕೊಂಡ್ರೆ ಮಸ್ತ್ ಎಡ್ಡುಂಡು ಯಾನ್ ದೆತೊಂದು ಮಸ್ತ್ ಟೈಮ್ ಆಂಡು ದಾಲಾತಿಜಿ ಒಲ್ಪೆಲ್ಲ ಕಟ್ಟಾಪುನ ಅಂಚ ಪುರ ದಾಲಾತಿಜಿ ದಪ್ಪ ಉಂಡತ ಮೊಬೈಲ್ ಅದಲ್ಲ ರಟ್ಟುಜಿ ದಿಂಡ ಐಕೆ ಯಾನ್ ಈ ಟ್ರೈಪೋಡ್ ದೆತೊನ್ನಿ ಎಡ್ಡೆಂಡು ನೆಕ್ ಯಾನ್ ಏತ್ ಒಂಜಿ 600 ರೂಪಾಯಿ ಅದನ್ನ ಕೊಡ್ತೆ ಅದು ಇಪ್ಪೊಡು ಪಚ್ಚಿರೆ ಕೊಯ್ಯೊಂದು ಚಾದಿತ್ತನು ಗುಡ್ ಈವ್ನಿಂಗ್ ಯಾನಿತ್ತೆ ಎಲ್ಲ ಪೂಜೆ ಆತ ಐಕ್ ಕೆಲವು ಐಟಮ್ ಮಾತ ಕನೇರ ಉಂಡು ಪೇಂಟೇರ್ದು ಇಂಚ ಪೋಂದಿಲ್ಲ ಯಾ ಮಾತ್ರ ತಪ್ಪಲ ಬರೋದಿಲ್ಲ ಪಿರೋದಿಲ್ಲೇರು ಏನು ಎದುರು ಬತ್ತೆ ಸೀದಾ ಮುಂಚಿ ತೋಟ ನೀರು ಬಿಡ್ತೀರಿ ಐಟಮ್ಸ್ ಮಾತಾ ಕನತ್ತಾಂಡಿ ಜಿಲೇಬಿಲ ಚಿಪ್ಸ್ಲ ಪದಂಬ ಇದೆ ನಿಂಗ್ಲ ಪುಚ್ಚೆಗ್ಲ ತಿಂಡಿ ಬಣ್ಣ ಮಸ್ತ್ ಇಷ್ಟ ಕಜಿ ಪೌಡರ್ ಐಬಕ್ಕ ಒರೆಸೆರೆ ಮಾತುಂಡು ಕ್ಲೀನ್ ಮನ್ಪೆರೆ ಮಾತ ಮಸ್ತ್ ಉಂಡು ಗಂಟೆ ಆಜರ ಒಂದೊತ್ತುಂಡು ಬೇಗ ಬೇಲೆ ಮಲ್ಪೋಡು ಬೇಲೆ ಏತ್ ಮಕ್ಕಿ ಮಲ್ತಂಡಲ್ಲ ಮುಗಿಯುಚಿ ಕ್ಲೀನಿಂಗ್ ಒಂಜಿ ಏತ್ ಮಲ್ತಂಡಲ್ಲ ಮುಗಿಯುಚಿ ಬೆಂಡಿಕಾಯಿ ಪಲ್ಯ ರೆಡಿ ಆಂಡು ನನ್ನ ಕಚ್ಪುಂಜಾನ್ ಗುಡ್ ಮಾರ್ನಿಂಗ್ ಗೈಸ್ ಇನ್ನು ನೆಕ್ಸ್ಟ್ ಡೇ ಕಾಂಡೆ 7 ಗಂಟೆಗೆ ಭಟ್ರು ಬತ್ತದ ಪೂಜೆ ಮಂತದ್ದು ಪೋಯರು ಕೋಡಾರಿ ಕಡೆಲಿ ತನ ದೋಸೆ ಮೈಪೊಳತೆ ಅಂತೆ ಮೈತದೆ ಒಂತೆ ಉಂಡು ನಾನು ಏನು ಮೈಪೊಡು
ಚೂರು ತುಪ್ಪ ಪಾಡಿ ಫ್ರೂಟ್ಸ್ ಮಾತ ಕಸ್ಟರ್ಡ್ ಮನ್ಪುಗ ಪೇರುಂಡತ ಇದು 3 ಡೈನ್ ಯಾನ್ ಎಂಚ ಕಸ್ಟರ್ಡ್ ಮನ್ಪೆ ಪನ್ನಿಕ್ಲೆ ತೂಪವೆ ಇಂದು ಕಸ್ಟರ್ಡ್ ದ ಪೊಡಿ ಅಂಗಡಿ ತಿಕ್ಕುಂಡು 40 ರೂಪಾಯಿ ದಿಪ್ಪುಡು ವೆನಿಲಾ ಫ್ಲೇವರ್ ಕೆಲವು ಬೇತೆ ಬೇತೆ ಫ್ಲೇವರ್ಡ್ ತಿಕ್ಕುಂಡು ಸ್ಟ್ರಾಬೆರಿ ಮತ ಇಂದು ವೆನಿಲಾ ಫ್ಲೇವರ್ ಬನಾಲೆಡ್ ಪೇರ್ ಬೆಚ್ಚಾಯರೆ ದೀತೆ ಯಾಕೆ ಸಕ್ಕರೆ ಬಾರ್ದೆ ಚೂರು ಪೇರ್ ಬೆಚ್ಚಾಯಿ ಬುಕ್ಕ ಕಸ್ಟರ್ಡ್ ಬಾರ್ದು ಮಿಕ್ಸ್ ಮಾಡ್ತೇನೆ ನಾನು ಮೆಲ್ಲ ಮಿಕ್ಸ್ ಮಾಡ್ಕೊಡು ಇಜಿಂಡ ಅಡಿ ಬತ್ ಕಸ್ಟರ್ಡ್ ಬಾಡ್ಯಾ ನಾನು ಮಿಕ್ಸ್ ಮಾಡ್ತೇನೆ ನಾನು ಗ್ಯಾಸನ್ನು ಸ್ಲೋ ದಿಕ್ಕು ಇಜಿನ ಅಯ್ಯೋ ಕಸ್ಟರ್ಡ್ ಮಿಕ್ಸ್ ಇತ್ತಪ್ಪ ಅಂಡ ಯಾವ ಅರತಿ ಬೊಕ್ಕ ಚೂರು ಪೀರ ಗಟ್ಟಿ ಹಾಕೊಂಡು ಯಾವಿತ್ತು ಬೈಯಾಗ್ಲ ಪೂರ ನಿದ್ರೆಡೆ ಇಲ್ಲ ಅವಳೊಂಜಿ ಪೂರ ನಂಡು ಮೊಲಂಜಿ ಪಿಂಕಿ ಮಣಿಪ್ಪು ಜಾಗ ಇನ್ನೊಂಜಿ ಲಕ್ಕುಜಿ ಪೀರ ಜೆತ್ತಿನಿ ನಾನು ಫ್ರೂಟ್ಸ್ ಮಿಕ್ಸ್ ಮಂತ್ ದೀದಿತ್ತೆ ಕಡೆ ಇನ್ನು ಫ್ರಿಜ್ಜಲ್ಲಿ ದೀದಿತ್ತೆ ಇತ್ತೆ ನಮ್ಮ ಕಸ್ಟರ್ಡ್ ಮಿಕ್ಸನ್ನು ಎಗ್ ಪಾಡ್ಗ ಇಲ್ಲಡು ಫ್ರೂಟ್ಸ್ ಒವ್ವಿತ್ತಂಡಲ್ಲ ನಿಕ್ಲು ಪಾರ್ದು ಕಸ್ಟರ್ಡ್ ಮನ್ಪೊಲಿ ಪಂಡ ಐಸ್ ಕ್ರೀಮ್ ದ ಫ್ಲೇವರ್ ಅತ್ತ ಏರೆ ಪುರ ಐಸ್ ಕ್ರೀಮ್ ಇಷ್ಟ ಆಪುಂಡು ಅಕ್ಲೆಗ್ ಇಂದುಲ ಕಸ್ಟರ್ಡ್ ಇಷ್ಟ ಆಪುಂಡು ಎಂಕಿ ಇಷ್ಟ ಕಸ್ಟರ್ಡ್ ಮನ್ಪೆರೆ ಮಸ್ತ್ ಈಸಿ ಸೊ ನನ್ನಿತ್ತೆ ಫ್ರಿಜ್ ಇರ್ದೀಕ ಬೊಕ್ಕ ನೈಟ್ ತಿನ್ನೋದು ಎಂಕ್ಲ ತರಕಾರಿದ ದೈಟ್ ತೂರೆ ಆತಡು ಫಸ್ಟ್ ಟೈಮ್ ಒಂಜಿ ತೂರೆ ಹೆಂಗೆ ಕೊಯ್ಕೈತೆ ಖಜಿಪ್ ಮನ್ಪೆರೆ ಆಪುಂಡ ಇದು ಅಡ್ಡಿಯೆಲ್ಲ ಸೋಕ್ ಆಪುಂಡು ಮಸ್ತ್ ಕೊಯ್ಯನ್ ಬರ್ಕ ಕಸ್ಟರ್ಡ್ ಸೋಕ್ ಐಸ್ ಅಂಡ್ ಇನ್ನಿತ ಈ ವ್ಲಾಗ್ನ ಈ ಕಸ್ಟರ್ಡ್ ದೊಟ್ಟಿಗೆ ನಮ್ಮ ಎಂಡ್ ಮಂತೊಂದುಲ್ಲ ಏರ್ ಮಾತ ಫಸ್ಟ್ ಟೈಮ್ ಏನ ಚಾನಲ್ ತಗೊಂಡುಲ್ಲಾರು ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ಅಂಚೆನ ಕನ್ನಡ ಚಾನಲ್ ಉಂಡು ಐಕ್ಲ ಸಬ್ಸ್ಕ್ರೈಬ್ ಮನ್ಪುಲೆ ನಾನೊಂಜಿ ವಿಡಿಯೋ ದೊಟ್ಟಿಗೆ ದಿಕ್ಕು ಟೇಕ್ ಕೇರ್ ಬಾಯ್.